ಆಮ್ಲಮಗಡು 300 ಗ್ರಾಮಕ್ಕೆ ಸಂಬಂಧಪಟ್ಟಿನ ಮಜಲ್ ತೋಟ ಪರಿಸರಕ್ಕೆ ಪೋಪಿನ ಸಾದಿಡು ಕಡಿನ ದಿಂಜ ಸಮಯದಿಂಚ ಶಾಸಕರನ್ನ ನಿಧಿರ್ದು ಸಂಕದ ಕಾಮಗಾರಿಲು ಆವೊಂದುಂಡು ಹಿಂದೆತ ಬೇಲೆ ಪೂರ್ತಿ ಆತಿಜಿ ಅಂಚಾದು ಈ ತಾದಿಡು ವಾಹನಲು ಪೋಯರೆ ಆವಂದಿ ನಿರ್ದಾತ್ರ ಅಲ್ಪನೆ ತೀರ್ಥಡೆ ಬೇತೆ ತಾದಿದ ವ್ಯವಸ್ಥೆನ ಮಲ್ತು ಕೊಡ್ತೇರು. ಸುಡುತ ಸಾಧಿದ ಸಂಕ ನಿರ್ಮಾಣ ಮಲ್ತದ 30 ವರ್ಷ ಆಂಡು ಇತ್ತೆ ಈ ಸಂಕನ ದೆತ್ತದು ಹೊಸ ಸಂಕ ನಿರ್ಮಾಣ ಮಲ್ತೊಂದುಲ್ಲೆರು. ಈ ತಾದಿಡೆ ನೀರು ದಿಂಜಿದು ಕೆಸರು ಉಂಡಾದು ಪೋಪುನ ವಾಹನಲಿಗು ಪೋಯರಲ ದಿಂಜ ಭಂಗ ಆವೊಂದುಂಡು.
ಜೋರು ಬರ್ಸ ಬಣ್ಣಗ ಈ ತಾದಿ ಇಡಿ ನೀರು ದಿಂಜಿದು ಜನಕ್ಲೆಗ್ ಅಪಾಯ ಆಪುನ ಲಕ್ಷಣನುಲ ಉಂಡು. ವಾಹನ ಚಾಲಕರು ಈ ತಾದಿಡೆ ದಿಂಜ ಜಾಗೃತಿಯಡು ಪೋಪುನೆತ ಒಟ್ಟಿಗೆ ಬಸ್ಲ ನೀರಿಡೆ ಪೋಪುನ ಪರಿಸ್ಥಿತಿಲ ಉಂಡಾತುಂಡು. ನನಲ ನೇಕು ಬೋಡಾದು ತಾತ್ಕಾಲಿಕ ವ್ಯವಸ್ಥೆ ಮಲ್ತಿಜೆಂಡ ಆಮ್ಲಮಗಡು ಬಿಜೆಪಿ ಗ್ರಾಮ ಸಮಿತಿ ದಗ್ಲು ಪ್ರತಿಭಟನೆ ಮಲ್ಪಡೆ ನಿರ್ಧಾರ ಮಲ್ತದೇರು. ಮರಿಯಾಲಡು ಬರ್ಸ ಬಣ್ಣಗ ತಾಳಿಗುಡ್ಡೆ, ಮದಕ, ಕೋಟ್ರಗುತ್ತು, ಬೆಲ್ಮ, ರೆಂಜಾಡಿ, ತಿಲಕ್ ನಗರ, ಕೃಷ್ಣಕೋಡಿ, ಕುತ್ತಾರ್ಗುತ್ತು ಈ ಮಾತಾ ಪರಿಸರದ ನೀರು ಒಂಜೆ ಕಡೆಡು ಸೇರೊಂದು ದಿಂಜ ಸಮಸ್ಯೆಲಾವೊಂದುಂಡು. ಈ ಬಗೆಟ್ ಸ್ಥಳೀಯರು ತಂಕ್ಲೆ ಅನಿಸಿಕೆಲೆನು ಹೊಸ ಕುಡಲ್ದೊಟ್ಟಿಗೆ ಇಂಚಪಟ್ಟೊಂದೇರು. ಜನಕ್ಲೆಗ್ ಪ್ರಾಬ್ಲಮ್ ಆವೊಂದುಂಡು ಮೂಲು ಇದು ಒಂಜಿ ಒಂಜಿ ಮಣ್ಣು ಮಾತ ಪಾಡ್ದು ಒಂದು ಜಲ್ಲಿ ಪಾಡ್ದು ಸರಿ ಮಲ್ತುಂಡು ಇದ್ದಪ್ಪ ಬೇಲೆ ಆವೊಂದು ನಾನು ಫಸ್ಟ್ ಸ್ಲೋ ಆವೊಂದಿತ್ತು ಇತ್ತೆ ಒಂಚೂರು ಬೇಲೆ ಆವೊಂದು ಬರ್ತ ಬರ್ತನೆ ಇಕ್ಕಿಂದ ಪಾಡದಿ ಬುಡ್ದು ಇತ್ತುಂಡು ದಾಂಡಲ ಇತ್ತೆ ಒಂಜಿ ಇಂದು ಗಾಡಿ ಬೂರೊಂದುಂಡು ಟೂ ವೀಲರ್ ಮಾತ ಒಂಜಿ ಸರಿ ಮಲ್ಪನೆ ಎಡ್ಡೆದೊಂದು. ನಮಗೆ ನೀವು ನೋಡಿದಾಗೆ ಈ ರೋಡಿನ ತುಂಬ ಸಮಸ್ಯೆ ಆಗ್ತುಂಟು, ಹೋಗ್ಲಿಕ್ಕೆ ಆಗ್ತಿಲ್ಲ, ಎಲ್ಲಿ ಗುಂಡಿ ಉಂಟು ಅಂತ ಗೊತ್ತಾಗಲ್ಲ, ಡಬಲ್ ರೈಡ್ ಹೋಗುವಾಗ ತುಂಬ ಕಷ್ಟ ಆಗ್ತದೆ. ಸೊ ಈ ಸಮಸ್ಯೆಯನ್ನು ಬೇಗ ಪರಿಹರಿಸಬೇಕು ನಮ್ಮ ಪಂಚಾಯತ್. ಈ ತೀರ್ಥದ ಮೇಲೆ ಆಡಿದ್ದೆ ಈಚಿನ ಭಾಷೆ ನೀರು ಸುರಾವು